ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಥರ್ಸ್ಡೇ ಬೊಕ್ಕ 12th ಅಕ್ಟೋಬರ್ ಯಾನ್ ಏಪಲ ಓ ವಿಡಿಯೋಡ್ಲ ಡೇಟ್ ಪೂರ ಮೆನ್ಷನ್ ಮಲ್ಪುಜಿ ಬಟ್ ಇನಿತ ವಿಡಿಯೋಡ್ ಮೆನ್ಷನ್ ಮಲ್ತೊಂದುಲ್ಲೆ ದಾಯ್ ಪಂಡ ಒಂದು ಸ್ಪೆಷಲ್ ಡೇ ಎಂಕ್ ಸ್ಪೆಷಲ್ ಡೇ ದಾಯಿಗಂದು ಅವಲ ಯಾನ್ ಆಲ್ರೆಡಿ ನಿಕಲೆಗ್ ಪಂತೆ ನಿಕಲೆಗ್ ಗೊತ್ತುಂಡು ಮಿನಿ ನನಲ ಗೊತ್ತುಜಿನ ನಿಕುಲ್ ಆ ವಿಡಿಯೋನ್ ತೂತು ಜರಂದ ಅರ್ಥ. ಸೊ ನಿಕುಲ್ ಪೋದ್ ಆ ವಿಡಿಯೋ ತೂಲೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಚೆಕ್ ಮಲ್ಪುಲೆ ಅವು ಪೂರ ಅಂದಾಲ ಪನ್ಪುಜಿ ಒಂದೇ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂವೊಂದುಪ್ಲೆ ಅಪ್ಪಗೆ ಇನಿ ದಾಯ್ ಸ್ಪೆಷಲ್ ಡೇ ಎಂದು ನಿಕಲೆಗ್ ಗೊತ್ತಾಪುಂಡು. ಸೊ ಒಂದು ಡೈಲಿ ಬ್ಲಾಗ್ ಯಾನು ಮಲ್ಪುನಂಚಿನ ಕೆಲವೊಂಜಿ ಬೇಲೆ ನಿಕಲೆಗ್ ಇನಿತ ವಿಡಿಯೋ ಶೇರ್ ಮಲ್ತೊಂದುಲ್ಲೆ ಬೊಕ್ಕ ಅಂಚನೆ ನಿಕುಲ್ ತೂವೊಂದುಲ್ಲರತೆ ಬೊಕ್ಕ ಅಂಚನೆ ಯಾನೊಂಚೂರು ಪಾತೆರ್ದೆ ಬೊಕ್ಕ ಅಂಚನೆ ಎಂಕ್ ದಾದನ ಇನಿ ನಿಕಲೆಡ ಪನ್ ಕಾನ್ಫಿಲಾಂಡ್ ಅವೇನ್ ಪಂತೆ ಬೊಕ್ಕ ಇನಿತ ವಿಡಿಯೋದ ಎಂಡಿಂಗ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರು ಏಪಲ ನಿಕಲೆಗ್ ಏನನ್ಲ ತನಿಷಿಲ್ಲ ತೂದು ತೂದು ಬೋರ್ ಆದುಪ್ಪು. ಸೊ ಇನಿತ ವಿಡಿಯೋದ ಎಂಡಿಂಗ್ ಒಂಜಿ ಬಾಲೆ ಬರ್ಪುಂಡು ಭುವನ್ ಅಂದ್ ಕೆಲವೊಂಜಿ ರೇರ್ ವಿಡಿಯೋಸ್ ಟು ಆ ಬಾಲೆ ಪಾತೆರ್ ದಿನಲ ಉಂಡು ಎಂಕ್ ಜೋಕುಲ್ ಪಂಡ ಮಸ್ತ್ ಇಷ್ಟ. ಯಾನ್ ಯೂಶಲಿ ಎಂಕ್ ಏಲ ಜೋಕುಲ್ ತಿಕ್ಕುಂಡ ಇಂಚೆನೆ ಅಕಲೇನ್ ಪಾತೆರ್ ಪೌಂದುಪ್ಪೆ ಎಂಕು ಖುಷಿ ಆಪುಂಡು ಅವಲ ಇತ್ತೆ ಎಲ್ಲ ಪಾತೆರ ಕಲ್ದಿನ ಜೋಕುಲ್ ಮಿನಿ ತಿಕ್ಕುಣ ಅಂತೂ ಯಾನ್ ಬುಟ್ಪುನೆ ಇಜ್ಜಿ ಯಾನ್ ಅಕಲೆಗ್ ಉಪದ್ರ ಕೊರ್ದು ಏನ್ ಚಾಂಡಲ ಮಲ್ತದ್ ಪಾತೆರ್ ಪಾವೆ. ಐ ಲವ್ ಕಿಡ್ಸ್ ಎಂಗ್ ಮಸ್ತ್ ಇಷ್ಟ ಇತ್ತೆ ಪುರ್ಕಟ್ ಬಾಲೆಡ್ ದಿನ್ಶ ಪತ್ತಿನ ಒಂಜಿ 6-7 ಇಯರ್ಸ್ ಮುಟ್ಟದ ಜೋಕುಲ್ಡ ಪಾತೆರೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ನಿಕಲೆಗ್ಲ ಖುಷಿ ಆಪುಣ ಪನ್ಲೆ. ಹಲೋ ಸೊ ಕಾಂಡೇಡ್ ದಿನ ಆಯ್ನಂಚಿನ ಬೇಲೆ ಕೆಲವೊಂಜಿ ಅದು ರಡ್ಡು ಬೇಲೆ ಮಾತ್ರ ಸುಮಾರು ಮಲ್ತೆ ಐಟು ರಡ್ಡು ಬೇಲೆ ಮಾತ್ರ ಶೇರ್ ಮಲ್ತೆ ವಿಡಿಯೋ ಮಲ್ತಿದ್ದೆ. ಇನ್ನಿತ ವಿಡಿಯೋ ಶುರು ಆತನು ಒಂದು ಪ್ಲೇತೆ ಪಾತೆರ್ದು ಶುರು ಮಲ್ಪುನಾಗ ಅನಿಕಲಿಗೆ ದಾದನು ಒಂಜಿ ಪನ್ಪೆ ದಾದ ಪಂಡ ನಮ್ಮ ಜೀವನಾಡು ಐನ ಸತ್ಯಲ್ ಉಂಟು ಓಕೆನಾ ಐಟು ಒಂಜಿನೇ ಸತ್ಯ ಯಾನ್ ಪನೊಂದುಪ್ಪೆ ಕೆಬಿಕೊಲ್ಲೆ ಒಂಜಿ ದಾದ ಅನ್ಪಂಡ ನಮ್ಮ ಮನಸ್ಸುಡು ಏತೇ ಬೇಜಾರು ಉಪ್ಪಡು ಆ ಬೇಜಾರನ್ನು ನಮ್ಮ ಏಪಲ ಬೇತಕಲೆಗ್ ಪನರೆ ಬಲ್ಲಿ ತುಚ್ಪಾರೆ ಬಲ್ಲಿ ದಾಯ್ಪಂಡ ಏರ್ಲ ಕೇರ್ ಮಲ್ಪುಜಿರು ಬೊಕ್ಕೊಂಜಿ ದಾದ ಪಂಡ ಮಾತೆರ್ಲ ಪ್ರತಿ ಒರಿಯಲ ಮಾತೆರ್ಲ ಅದು ಪ್ರತಿ ಒರಿಯಲ ನಮಕ್ ಬೆಸ್ಟೇ ತಿಕ್ಕಡು ಒಂದು ಎನ್ನು ಜೇರು ಏರೆಗ್ಲ ನಮಕ್ ಬೆಸ್ಟ್ ತಿಕ್ಕುನ ಕೆಲವೇರೆಗ್ ಮಾತ್ರ ಖುಷಿ ಉಪ್ಪುನು ಕೆಲವೇರೆಗ್ ನಮಕೊಂಜಿ ಎಡ್ಡೆ ತಿಕ್ಕುನ ಇಷ್ಟ ಒಪ್ಪುಜಿ ಬೊಕ್ಕದಾದ ಅನ್ಪಂಡ ನಮ್ಮ ಏಪಲ ಶಾಂತಿ ಡುಪ್ಪೊಡು ದಾಯಪಂಡ ಆ ಜೀವನಡು ಓಲಾ ಪರ್ಮನೆಂಟ್ ಅತ್ತು ಅಂಚೆನೆ ಲೈಫ್ ಏಪಲ ಸಿಂಗಲ್ ಆದ್ಲ ಒಪ್ಪೊಡು ಕೆಲವರ ದಾಯಪಂಡ ನಮ್ಮ ಅವು ಪ್ರಾಕ್ಟೀಸ್ ಮಲ್ತೊಂದು ದಾಯಪಂಡ ನಮ್ಮ ಜೀವನಡು ನಮಕ್ ಮಾತಿರ್ಲ ನಮ್ಮ ಒಟ್ಟಿಗೂ ಲೈಫ್ ಲಾಂಗ್ ಒಪ್ಪುಜೇರು ಅವು ಸತ್ಯಲ್ಲ ನಮ್ಮ ದಾದ ಮಲ್ತೊನೋಡು ಅರ್ಥಕೊಳ್ಬೇಕು ಬೊಕ್ಕ ಅಂಚನೆ ಟೈಮ್ ಮಸ್ತ್ ಮಸ್ತ್ ಇಂಪಾರ್ಟೆಂಟ್ ನಿಕುಲು ಕಳೆ ನಂಚಿನ ಟೈಮ್ ನಮಕ್ ಏಪಲ ಪಿರ ತಿಕ್ಕುಜಿ ನಿಕುಲು ಹೊತ್ತು ಯಾನ್ಲ ಸೇರು ನಮ್ಮ ಕಳೆ ನಂಚಿನ ಟೈಮ್ ಉಂಡತೆ ಅವು ನಮಕ್ ಏಪಲ ಪಿರ ತಿಕ್ಕುಜಿ. ಸೊ ದಾದ ನಿಕಲೆಗ್ ಪನ್ಕ ಅಂದು ಫೀಲ್ ಆಡು ನಿಕಲೆಗ್ಲ ಗೊತ್ತು ಪುಡಿ ಸತ್ಯಲು ಬಟ್ ಆಂಡಲ ಎಂಕ್ ಪನ್ಕ ಅಂದ್ ಫೀಲ್ ಆಡು ಕೆಲವೇರೆಗೂ ಕೆಲವರ ಏರಾಂಡಲ ಪನ್ಯ ರಿಯಲೈಸ್ ಆಪುಂಗೆ ಅಂಚ ಯಾನ್ ಪಂದೆ ಏರೆಗಾಂಡಲ ಒರಿಯಗಾಂಡಲ ರಿಯಲೈಸ್ ಆಂಡ ಏರ ಲೈಫ್ ಟೈಮ್ ವೇಸ್ಟ್ ಮಲ್ತೊಂದುಲ್ಲೇರು ಅಪ್ಪ ಈ ಪಾತೆರ ಕೇಂದ ಅಕಲೆಗ್ ರಿಯಲೈಸ್ ಅದು ಅಂದ್ ಯಾನ್ ಮಸ್ತ್ ಟೈಮ್ ವೇಸ್ಟ್ ಮಲ್ತೊಂದುಲ್ಲೆ ಈ ಟೈಮ್ ಪೋಯ್ನ ಟೈಮ್ ಪಿರವರ್ ಪುಜಿ ಅಂದ್ ಎನ್ನದ ಅಕಲ್ನ ಟೈಮ್ ನಕುಲು ಯೂಸ್ ಮಲ್ತೊಂಡೇಡ ಅಥವಾ ಅಕಲ್ನ ಜೀವನಡ ಅಕುಲು ಏರೆನಾಂಡಲ ವಿಡಿಯೋ ತೂನಾಗ ಏರೆನಾಂಡಲ ಕಳಿಯೊಂದುಪ್ಪೇರು. ಸೊ ಅಪ್ಪಗೆ ಯಾನ್ ಪನ್ನಾಗ ಅಕಲ ಮನಸ್ಸಿಗೆ ಸ್ಟ್ರೈಕ್ ಆವು ಅಂದ್ ಲೈಫ್ ಮಾತಿಲ್ಲ ಪ್ರತಿ ಒರಿಯಲ್ಲ ನಮ್ಮನೊಟ್ಟು ಲೈಫ್ ಲಾಂಗ್ ಉಪ್ಪುಜೇರತ ಅಂದು ರಿಯಲೈಸ್ ಆಂಟ. ಸೊ ಅಂಚ ಎನ್ನರಡು ಪಾತೆರಡು ಖುಷಿ ತಿಕ್ಕಡಂದು ಏನೊಂಜಿ ಎಕ್ಸ್ಪೆಕ್ಟೇಷನ್ ಆತೆ ತಿಕ್ಕುಜ ಬೇತೆ ವಿಷಯ ಬಟ್ ತಿಕ್ಕುನ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅಂಚೆ ಇನಿ ಫೈನಲಿ ಅಕ್ಟೋಬರ್ 12th ಆವೆ. ಸೊ ಇನಿಕ್ ಕರೆಕ್ಟ್ ಅದು ನಿಕಲೆಗ್ ಮುರಾಣಿ ಪಂತೆ ಪಿರೋರೆಂಕ ಇತ್ತ ಬಗ್ಗೆನೇ ಪಾತೆರು ಇಷ್ಟ ಆಯ್ತು 2 years ಕಂಪ್ಲೀಟ್ ಆಂಡು ಅಂಚೆನೆ ಅಕ್ಟೋಬರ್ 12th ತನಿಷ್ ನಾವು ಮಿಡ್ ಟರ್ಮ್ ಎಕ್ಸಾಮ್ಲ ಮುಗಿದು ರಡ್ಡು ಖುಷಿ ಅಂಚೆನೆ ಬೊಕೊಂಜಿ ವಿಷಯ ಲಾಸ್ಟ್ ವಿಡಿಯೋ ಮಸ್ತ್ ಜನ ತೂತುಜರು. ಸೊ ಕಮ್ಯುನಿಟಿ ಪೋಸ್ಟೆಡ್ ಒಂಜಿ ಪೋಸ್ಟ್ ಪಾಡ್ದೆ ದಾದ ಅನ್ಪಂಡ ಏರ್ ಮಾತ ಇನ್ನ ವಿಡಿಯೋ ತೂತುಜರು ಆಪ್ಷನ್ ಉಂಡಾಯ್ತು ಸೆಲೆಕ್ಟ್ ಮನ್ಪುದೆ ತೂತುಜಾಡ ನೀವು ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಒಂಜಿ ಮೆನ್ಷನ್ ಮನ್ಪುಲೆ ದಾಯೆ ತೂತುಜರ್ ಅಂದ್ ದಾಯಿಗೆ ಅಂಚ ಪೂರ ಪಾಡ್ವೆ ಅನ್ಪಂಡ ಎಂಕ್ ಅರ್ಥ ಆಪುಂಡು ಆಡಿಯನ್ಸ್ ದಾದ ಎಕ್ಸ್ಪೆಕ್ಟ್ ಮನ್ಪೇರು ದಾಯೆ ತೂಪುಜರು ಅಥವಾ ದಾಯೆ ತೂಪೇರು ದಾದ ಇಷ್ಟ ಅದು ತೂಂದುಲ್ಲೇರು. ಸೊ ದಟ್ ಎಂಕಲ ಪ್ಲಾನ್ ಮಲ್ಪೊಲಿ ನಾ ವ್ಲಾಗ್ಸ್ ಯಾನ್ ಎಂಚ ಮಲ್ತೊನ್ ಪೋಲಿ ಎಂಚ ಕಂಟಿನ್ಯೂ ಮಲ್ತೊನ್ ಪೋಲಿ ಅಂದ್. ಸೊ ಅಂಚಾದ ಆ ಪೋಸ್ಟ್ ಒಂಜಿ ಸೀರಿಯಸ್ ಆದ್ದೆ ತೊಂದು ಆಪ್ಷನ್ ಸೆಲೆಕ್ಟ್ ಮಲ್ತದ್ದು ತೂತುಜೋಡ ಮಿನಿ ನಿಕ್ಕಲು ಅಲ್ಪ ಕಮೆಂಟ್ ಮಲ್ತು ಪಲ್ಲೆ ದಾಯೆ ತೂತುಜರದ್ದು ಓಕೆನಾ. ಆ್ಯಂಡ್ ದಟ್ಸ್ ಆಲ್ ಇತ್ತೆ ಕ್ಲೀನಿಂಗ್ ಬೇಲೆ ಮಸ್ತ್ ಉಂಡು ನನಗೆ ಒಂತೆ ಕೊರ್ತುಡು ತನೀಶ್ ಬರ್ಪೆ. ಸೊ ನಿತ್ತ ಪ್ಲ್ಯಾನ್ ದಾದ ಪಂಡ ದಾದಾಂಡಲ್ಲಿ ಅವಡು ಮಧ್ಯಾಹ್ನ ಒಂಜಿ 8 ನಿದ್ರೆ ಮಲ್ಪುಡು ನೆನದೆ ಲೆಟ್ಸ್ ಯಾಪುಂಡ ಚಂದು
ಆಲ್ ರೈಟ್ ಇತ್ತೆ ಯಾನು ನಿಕಳ್ಳ ಪಾತೆರಿ ಬೊಕ್ಕ ನೆಕ್ಸ್ಟ್ ಅಂದ ಆದ ಮಲ್ತೆ ಗೊತ್ತುಂಡೆ ರೂಮ್ ಪೂರ ಮೂಜೆಲ್ಲ ಸೆಟ್ ಮಲ್ತೆ ವೇಟ್ ರೂಮ್ ಉಡ್ದು ದುಂಬು ಹಾಲ್ ಸೆಟ್ ಮಲ್ತೆ ಅವೆಂದ ಆಯ್ ಮರತೆ ಹಾಲ್ ಸೆಟ್ ಮಲ್ತೆ ಡೈನಿಂಗ್ ಹಾಲ್ ಪೂರ ಸೆಟ್ ಮಲ್ತೆ ಬೊಕ್ಕ ಮೂಜಿ ರೂಮಲ್ಲ ಪೂರ ಸೆಟ್ ಮಲ್ತದು ಇತ್ತೆ ಏಪಲ ಯಾನು ಕಿಚನ್ದ ಕೆಲಸನ್ ಫಸ್ಟ್ ಮುಗಿತು ಬಿಡ್ಪುನು ಕ್ಲೀನಿಂಗ್ ಪೂರ ಒಂಚೂರು ಚೂರೆ ಮೇಲ್ಮೇಲಿಡ್ ಆತನು ಒಂಚೂರು ಚೂರು ಮಲ್ದಿಜಿ ದಾಯಪಂಡ ಸಾರು ಮಲ್ಪರೆ ಉಂಡು ಪಿರ ಮೂರ್ನಾಗ ಪತ್ತನಾಗ ಪಿರ ಹಾಳಾಪುಣು ಒಂದು ರೂಮ್ ಪೂರ ಸೆಟ್ ಮಲ್ತಿ ಬೊಕ್ಕ ಐಗೋಸ್ಕರ ಏನು ಅಂಚದಿದ್ದಿತ್ತೆ ಒಂಚೂರು ಫುಲ್ ಕ್ಲೀನ್ ಮಲ್ದಿಜಿ ಬೊಕ್ಕ ರೂಮ್ ಪೂರ ಸೆಟ್ ಮಲ್ತಿ ಬೊಕ್ಕನೆ ಪೂರ ಕುಕ್ಕಿಂಗ್ ಮಲ್ಪೇತ ಪಿರೋರ ಅಪಗನೆ ಪೂರ ಕ್ಲೀನ್ ಮಲ್ಪುಗ ಅಂದು ಇತ್ತೆ ಎನ್ನ ಕಜಿ ಪಾವೊಂದುಂಡು ಇನಿ ಲಂಚ್ಗೆ ಉಂದುಲ ಉಂಡು ದಾದೆ ಗೊತ್ತುಂಡೆ ಚಿಕನ್ದ ಗ್ರೀನ್ದ ಗಶಿ ಒಂಜಿ ಕೊತ್ತಂಬರಿ ಸೊಪ್ಪು ಗ್ರೀನ್ ಚಿಲ್ಲಿ ಪೂರ ಪಾಡ್ದು ಕಡೆದು ಮಲ್ಪತೆ ಅವು ಸೊ ಲಂಚ್ಗೆ ನೇಡ್ದು ದಾದ ಬೋಡು ಪಲ್ಲೆ ಒಂಜಿ ರಡ್ಡು ಬಗೆ ಇತ್ತುಂಡನೆ ಇಂಕ ಯಾವ ಒಂದು ಫೀಲ್ ಹಾಪುಂಡು ಜಾಸ್ತಿ ಐಟಮ್ಸ್ ತುಯ್ಕುಳ್ಳೆ ಇಂಕ ಒನಸೇ ಬೊರ್ಚೆ ಅಂತ ಹಾಪುಂಡು ಸೊ ಅಂಚ ರಾತ್ರಿ ಡಿನ್ನರ್ಗ್ಲ ಅವೇ ಯಾವುಂಡು ಬೇತೆದಾಲ ಸ್ಪೆಷಲ್ ಮಲ್ಪೊಡು ಇಜ್ಜೀನಿ ಚಿಕನ್ ಉಪ್ಪುನಾಗ ಬೇತೆದಾಲ ಸ್ಪೆಷಲ್ ಬೋಡು ಫಿಶ್ ಉಂಡು ಮಸಾಲ ಪತ್ತಾದಿನ ಬಂಗುಡೆ ಮೀಲ್ಲ ಉಂಡು ಮಿನೇನ ಹಸ್ಬೆಂಡಿಗೆ ಬೋಡು ಪಂಡ ರಪಕ್ಕ ಫ್ರಿಡ್ಜ್ ದೆಪ್ಪುನು ಕೈಪುನು ತಿನ್ಪುನು ಎಂಕ್ ಮೀನು ದಾದನ ಮಸ್ತ್ ಬೋರ್ ಅಂದು ಫೀಲ್ ಆವೊಂದುಂಡು ಸೊ ನೋ ಫಿಶ್ ಫ್ರೈ ಟುಡೇ ಇನಿ ಉಂದುವೆ ರಾತ್ರಿಗ್ಲ ಸುಧಾರ್ಪುನು ಕೆಲವರ ಪನರ್ ಆಪುಜಿ ರಾತ್ರಿ ನಿಕಲೆ ಗೊತ್ತುಂಡು ಎಂಕ್ ರಾತ್ರಿ ಆಯ್ ಕೂಡಲೇ ರೈಸ್ ತಿನ್ನರನೇ ಮನಸ್ಸಾಪುಜಿ ಬ್ರೆಡ್ ತಿನ್ಕ ಬೇತೆ ದಾದನಲ್ಲ ಬ್ರೇಕ್ಫಾಸ್ಟ್ ಐಟಮ್ ತಿನ್ಕ ಬೇತೆ ದಾದನಲ್ಲ ಶೋಕುದ ತಿನ್ಕ ಅಂಚ ಪೂರ ಫೀಲ್ ಆಪುಂಡು ಓಕೆ ಜೋಕುಲ್ನ ಬಗ್ಗೆ ಪನೊಂದಿತ್ತೈತೆ ಯಾನು ರಡ್ಡು ಕ್ಯಾಟಗರಿ ಉಂಡು ಒಂಜಿ ಜೋಕುಲ್ ಪಂಡ ಮಸ್ತ್ ಇಷ್ಟ ಅವ ಎನ್ನ ಕ್ಯಾಟಗರಿ ಕೆಲವರೆಗೆ ಜೋಕುಲ್ ಎಂತುಂಡ ಒಂದು ಸೆಕೆಂಡ್ ಕ್ಯಾಟಗರಿ ಜೋಕುಲ್ ಎಂತುಂಡ ಹಿರಿಟೇಷನ್ ಲಾಪುಂಡು ಅಕುಲ್ ಮಲ್ಪುನ ಪೋಕ್ರಿ ಅಂಚ ಪೂರ ತೂನಾಗ ಅಕಲೆಗೆ ಹಿರಿಟೇಷನ್ ಲಾಪುಂಡು ಸೊ ನಿಕುಲ್ ಓ ಕ್ಯಾಟಗರಿಗೆ ಬೂರ್ವರು ಜೋಕುಲ್ ಪಂಡ ಮಸ್ತ್ ಇಷ್ಟನ ಕ್ಯಾಟಗರಿ 1 ಅಂದು ಟೈಪ್ ಮನ್ಪುಲೆ ಜೋಕುಲ್ ಪಂಡ ಹಿರಿಟೇಷನ್ ಆಪುಂಡು ಕ್ಯಾಟಗರಿ 2 ಅಂಡ್ ಟೈಪ್ ಮಲ್ತದು ಕಮೆಂಟ್ ಮನ್ಪುಲೆ ಗೊತ್ತುಜಿ ನಿಕುಲ್ ಮಲ್ಪರ ಇಜ್ಜರ ಅಂದು ಬೊಕ ಅಂಚೆನೆ ನಾನೊಂಜಿ ವಿಷಯ ಪನರೆ ಉಂಡು ದಾದ ಅನ್ಪಂಡ ಮಸ್ತ್ ಜನ ಎನ್ನ ವೀಡಿಯೋಸ್ ಎನ್ನ ವಾಯ್ಸ್ಗೋಸ್ಕರ ತೂಪರೆ ದಾಯಪಂಡ ಮಸ್ತ್ ಕಾಂಪ್ಲಿಮೆಂಟ್ಸ್ ತಿಕ್ಕುನೆಂಕೆ ವಾಯ್ಸ್ ಶೋಕುಂಡು ಬೊಕ್ಕ ಇರ್ ಪಾತಿರ್ನ ಶೋಕ್ ಆಪುಂಡು ಇರ್ನ ತುಳು ಶೋಕ್ ಆಪುಂಡು ಎನ್ನ ತುಳು ಶೋಕ್ ಆಪುಂಡು ಪನ್ನಾಗ ಇಂಕೊಂಚೂರು ಶಾಕ್ ಆಪುಂಡು ದಾಯಪಂಡ ಯಾನ್ ನನಲ ಪರ್ಫೆಕ್ಟ್ ಆದ್ ಕಲ್ತಿದ್ದು ಜೆಂಗ್ ಪ್ಯೂರ್ ತುಳು ಪಾತೆರಡೊಂದು ಮಸ್ತ್ ಟ್ರೈ ಮಲ್ತೊಂದುಲೆ ತೂಕ ಏಪ್ ಹಾಪುಣೊಂದು ಸೊ ನಿಕಲೆಗ್ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಲವ್ ಮಾತೊಂದು ಪ್ಲೇ ನಾನು ಹೇಳಂತೆ ನಿಂಗೆ ಇವತ್ತು ಶಾಲೆಗೆ ರಜೆ ಇತ್ತಾ? ನೀನು ಹೇಳಿದ್ದಲ್ಲ ನನ್ನ ಟೀಚರ್ಗೆ ಜ್ವರ ಬಂದಿದೆ ಹಾಗೆ ರಜೆ ಅಂತ ಹೇಳಿದ್ದಲ್ಲ ನೀನು. ಅದಕ್ಕೆ ರಜವಾ? ಇಲ್ಲಿ ಬಾ ಅಂತೆ, ಇಲ್ಲಿ ಎಲ್ಲ ದೊಡ್ಡವರು ಸೇರ್ಕೊಂಡು ಮಾತಾಡ್ತಿದ್ದಾರೆ. ನಾವು ಒಳಗೆ ಹೋಗುವ ಬಾ ಅಂತೆ, ನಾವು ಒಳಗೆ ಹೋಗುವ ಬಾ ಅಂತೆ, ಇಲ್ಲಿ ಕೂರುವ ಅಂತೆ, ನಾವು ಇಲ್ಲಿ ಇರು ಎತ್ತುತ್ತೀನಿ ನಿನ್ನ. ಅಯ್ಯಮ್ಮ ದೇವರೇ ಕೃಷ್ಣ ಪರಮಾತ್ಮನೇ, ಒಬ್ಬಾ ಈ 8 kg ಇಲ್ಲ 100 kg ಇಲ್ಲನಾ? ನಿಂಗೆ ಶಾಲೆಗೆ ಯಾಕೆ ರಜಾ ಕೊಟ್ಟದ್ದು ಇವತ್ತು? ನಾಳೆ ರಜವಾ? ಯಾಕೆ ರಜಾ? ಅದಕ್ಕೆ ರಜವಾ? ಅವನನ್ನು ಬಿಡು, ಅವನನ್ನು ನೋಡಿ ನೋಡಿ ಸಾಕಾಗಿ ಹೋಗಿದೆ ನನಗೆ. ಇವತ್ತು ಹೊಸ ಮುಖ ಬಂದಿದೆ. ನಿಂಗೆ ಪರೀಕ್ಷೆ ಆಯ್ತನಾ? ಪರೀಕ್ಷೆಯಲ್ಲಿ ಎಂತ ಬರ್ದೆ ನೀನು? ಒಂದೆರಡು ಬರ್ದಾ? 3-4 ಬರ್ದಿಲ್ವಾ ನೀನು? ಇಲ್ವಾ? ಇಲ್ಲಿ ನೋಡಂತೆ, ನನ್ನ ಕೈಯಲ್ಲಿ ಎಂತ ಹಿಡ್ದಿರೋದು ನಾನು? ಇದೆಂತ ನನ್ನ ಕೈಯಲ್ಲಿ ಹಿಡ್ದಿರೋದು? ಮೊಬೈಲ್. ಗೊತ್ತುಂಟ ನಿನಗೆ? ಅಮ್ಮನ ಹತ್ರ ಸಹ ಉಂಟಾ ಇಂಥ ಮೊಬೈಲು? ಅಪ್ಪನ ಹತ್ರ ಸಹ ಉಂಟಾ? ನಿಂಗೆ ಆಟ ಆಡ್ಲಿಕ್ಕೆ ಕೊಡ್ತಾರಾ ಮೊಬೈಲ್? ಇಲ್ಲ. ಯಾಕೆ ಕೊಡೋದಿಲ್ಲವಾ ಮೊಬೈಲು? ನೀನು ಯಾಕೆ ನನ್ನ ಕೆಳಗೆ ಕೂರಿಸಿದ್ದು? ನಿಂಗೆ ಎಂತ ಬೇಕು? ಅಲ್ಲಿ ಎಂತ ಬಿದ್ದಿದೆ? ಪೆನ್ಸಿಲ್ ಬಿದ್ದಿದಾ? ಇದು ಯಾರ ಪೆನ್ಸಿಲ್? ಇಷ್ಟು ದೊಡ್ಡ ಪೆನ್ಸಿಲ್ನ ನಾನು ನೋಡೇ ಇಲ್ಲ. ಇದು ಯಾರ ಪೆನ್ಸಿಲು? ನೀನು ಶಾಲೆಯಲ್ಲಿ ಎಂತ ತುಳುವಲ್ಲಿ ಮಾತಾಡೋದಾ ಕನ್ನಡದಲ್ಲಿ ಮಾತಾಡೋದಾ? ಕನ್ನಡದಲ್ಲಿ ಮಾತಾಡೋದಾ? ನಿಂಗೆ ದಸರಾ ಹಾಲಿಡೇಸ್, ದಸರಾದು ರಜೆ ಇಲ್ಲವಾ? ಯಾಕೆ? ಇಲ್ಲವಾ ಉಂಟಾ? ಸರಿ ಯೋಚನೆ ಮಾಡಿ ಹೇಳು. ದಸರಾ ಹಾಲಿಡೇ ಇಲ್ಲವಾ? ಮೆಲ್ಲ ತರೆಕ್ ತಾಗುನ್ ಬಾಲೆ, ಅಲ್ಲಿ ಉಂಟು, ಕಡಬ ಉಂಟು, ಇದರಲ್ಲಿ ನೀರು ಬರ್ತದೆ. ಟ್ಯಾಪ್ ಆನ್ ಮಾಡಬೇಡ, ಮತ್ತೆ ನಿನ್ನ ಮಂಡೆಗೆ ಚಲ್ತದೆ ನೀರು, ಮತ್ತೆ ನೀನೇ ಅಂತ ಅಳ್ತೀಯ ಇಡೀ ದಿನ. ಅಲ್ಲಿ ತರೆಕ್ ತಾಗುಂಡು ಬಾಲೆ. ತನಿಷ್ ಅಣ್ಣನೊಟ್ಟಿಗೆ ಆಟ ಆಡ್ಲಿಕ್ಕೆ ಉಂಟಾ? ನೀ ಹೋಗ್ತೀಯಾ? ನೀನು ಮನೆಗೆ ಹೋಗು, ಅಮ್ಮನನ್ನ ಬಿಡೋದಿಲ್ಲ ನಾನು. ಅಮ್ಮ ಇಲ್ಲೇ ಇರ್ಲಿಕ್ಕೆ ಇನ್ನು, ಆಯ್ತಾ? ನೀನಿಲ್ಲೇ ಇರು ಇನ್ನು, ಅಥವಾ ಅಮ್ಮ ಹೋಗ್ಲಿ, ನೀ ನಮ್ಮ ಮನೆಯಲ್ಲಿ ಇರ್ತೀಯಾ?
ಪ್ಲೀಸ್ ಇರಾ, ನಾನು ನೀನು ಆಟ ಆಡುವ. ಅಯ್ಯೋ ತರಕ ತಗೊಂಡು ಬಾಲೆ. ಅಬ್ಬಾ ಹಿಂದೆ ಹೋಗ್ಬೇಡ್ವಾ, ಹಿಂದೆ ಹೋಗ್ಬೇಡ್ವಾ. ಇಳಿಲಿಕ್ಕೆ ಉಂಟಾ? ಕೆಳಗೆ ಇಳಿಸಿ. ನೀನು ಟೀಚರನ್ನು ಹೇಗೆ ಕರೆಯೋದು ಶಾಲೆಯಲ್ಲಿ? ಹೇಳಂತೆ ಒಮ್ಮೆ. ಟೀಚರ್ ಅಂತ್ಯಾ? ಟೀಚರ್ ಅಂತ್ಯಾ? ಟೀಚರ್ ಹೇಳಂತೆ ಒಮ್ಮೆ. ಅದ್ದು ಟೀಚರ್ ಉಳ್ಳೇರೆ ಬೊಕ್ಕ ದಿವ್ಯಾ ಟೀಚರ್ ಯಾರನ್ನ ಪುದರ್ ಏರು ಶಶಿ ಟೀಚರೇ ಅಂಚನೆ ಪುದರಡೆ ಲೆಪ್ಪುನೆ ಇರು ತರಕ್ ತಗೊಂಡ್ ಬಲೆ. ಪುದರಡೆ ಲೆಪ್ಪುನೆ ಇರು ಶಶಿ ಟೀಚರ್ ಲೆಪ್ಪರ. ಅಯ್ಯೋ ನಿಮ್ಮೆನ ಒಂಜಿ ಪೆನ್ಸಿಲ್. ಅಯ್ಯೋ ದೇವರೇ, ಅವೇನು ಶಾರ್ಪ್ ಮಂತದು ಪೆನ್ಸಿಲ್ ಆತಿಂತುಲ ನಿನ್ನ ತುದ್ದ ಆತುಂಡು. ಎನ್ನ ತುದ್ದ ಇತ್ತಿನ ಪೆನ್ಸಿಲ್ ನಿನ್ನ ತುದ್ದ ಆತುಂಡು ತುಲ. ಎಂತ ಕರಿತೀಯ ಟೀಚರ್ನ ಹೇಳು, ನಾನು ಮತ್ತೆ ಬಿಡ್ತೀನಿ ನಿನ್ನ. ತತ್ತಿ ಟೀಚರ್ ಅಂತ ಕರಿತೀರಾ? ತಲೆಗೆ ತಾಗ್ತದೆ. ಹಿಂದೆ ಹೋಗ್ಬೇಡ ನೀ, ನಂಗೆ ಟೆನ್ಷನ್ ಆಗ್ತದೆ. ನೀರು ಕೋಲ್ಡ್ ಇಜ್ಜ ಅಂಕಲ್ ಕೊರ್ಪೆ ಅಂತಲೇ ನಾರ್ಮಲ್ ನೀರು ಕೊರ್ಪೇರಿ. ಏ ಕ್ಯಾಮರಾ ಆನ್ ಉಂಡು ಅವತ್ತಿನ ಗೆಸ್ಟ್ಗೆ. ಅಲ್ಲೇ ಚಚ್ಚಿ ಟೀಚರ್ಗೆ ಲೋಟಿಂದೆ. ಶಶಿ ಟೀಚರ್ ಬೊಕ್ಕ ಜಿಯಾ ಟೀಚರ್ ಉಂತುಲೆ ಬರ್ಪೆ. ಇಂಚ ಹೊತ್ತು ನಾಡು ಅಲ್ಲೇ ಲೈಟ್ ಬರ್ಪುಜ ನೀರುಡು ಇಂಚ ಹೊತ್ತುನ ನೀರು. ಟೀಚರ್ ಪ್ರಿಯಾ ಟೀಚರ್ ಇತ್ತೆ ಪ್ರಿಯಾ ಟೀಚರ್ಗೆ ಎಲ್ಲೇ ಜ್ವರ ಇನ್ನು ಪಂಚರು ಎಲ್ಲೇ ರಜೆಗೆ ಶಾಲೆಗೆ. ನಿನ್ನ ಟೀಚರ್ ಕಡಪಾವೆ ಪ್ರಿಯಾ ಟೀಚರ್ಗೆ ಜ್ವರ ಎಲ್ಲೇ ಶಾಲೆಗೆ ರಜೆ ಐತೆ. ಅವೇನು ಟೀಚರ್ ನಮ್ಮ ಮೊಬೈಲ್ ಕಡಪಾವೆ ಇರಾಗ ನೆರ್ಪೇರಾರು ನೆರ್ಪು ಜೆರೆ ಫ್ರೆಂಡ್ಲಿ ಇರ್ನೊಟ್ಟಿಗೂ ಇಂಚೊಲ್ಲೇರ ಫ್ರೆಂಡ್ ದಲೆ ಕೊಲ್ಲೇರೆ ಟೀಚರ್. ಇರಾಗ ಏತು ಜನ ಫ್ರೆಂಡ್ಸ್ ಉಲ್ಲೇರು ಶಾಲೆಡ್? ಫ್ರೆಂಡ್ಸ್ ಪಂಡ ದಾದೆ ಗೆಳೆಯರು. ಎಷ್ಟು ಜನ ಗೆಳೆಯರಿದ್ದಾರೆ ಶಾಲೆಯಲ್ಲಿ? ಅಯ್ಯೋ ತಾರೆ ತಾರೆ ದಿನೋಲ ಬರ್ಪುಜೆರೆ. ನಿನ್ನ ಗೆಳೆಯರು ದಿನ ಬರೋದಿಲ್ವಾ? ಯಾಕೆ? 2 ಜನ ಬರ್ತಾರಾ? ಇತ್ತೆ ತಿರ್ತು ಜಪ್ಪೋಡು ಅತ್ತ ಐಕ್ ಅಲ್ಲ ತುಲ್ಲರ್ನು ತುಲ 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 ತಿರ್ತು ಜತ್ತು ಪೋರೆ ಜಪ್ಪರೆ ಅಪ್ಪುಜಿ. ನಾನು ಇರು ಕೆಳಗಡೆ ಇಳಿಯಂತೆ ನೋಡುವ, ಟ್ರೈ ಮಾಡುವ, ಇಳಿಯಂತೆ. ಮಂಗ ಕೆಳಗೆ ಲಾಗಿತ್ತು. ನಮ್ಮ ಜೀವನ ಡೇಪಲ ಎಂಚೊಪ್ಪೋಡು ಗೊತ್ತುಂಡೆ ಒವ್ವೇ ಕಾರಣಗ್ಲ ಒವ್ವೇ ವಿಷಯಡ್ಲ ನಮ್ಮ ನಂಬಿಕೆ ಒಂಜಿ ಕಳೆಯೋನರೆ ಬಲ್ಲಿ. ನಂಬಿಕೆ ಕಳೆಯೋನ್ಯ ಆಪಾಗನೆ ನಮ್ಮ ಅರ್ಧ ಸೋತಿ ಲೆಕ್ಕ ಅಂದುಪ ನಂದು ಏನಿದ ವಿಡಿಯೋ ನಾನು ಎಡೆಗೆ ಎಂಡ್ ಮಲ್ತೊಂದುಲ್ಲ. ಆ್ಯಂಡ್ ವೇಟ್ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್. ವಿನತಿಕ್ಕು ಐನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್. ಮಾತೆಲ್ಲ ಬಾಯ್.